ವಾಸ್ ದ ಅಡ್ಮಿನ್ ರಾಜಶ್ರೀ ಪಂತ್. ಸೊ ಅಲ್ಲೆನ್ನ ಫ್ರೆಂಡ್ ಗೊತ್ತಾಂಡೆ ಏನು ಕಿರ್ಮುಂದೆ Mikro mankude chabar ಶ್ರೇಷ್ಠ. ಮಾತ್ರೆಗಳ ನಮಸ್ಕಾರ. ಯಾನ್ ದಿವ್ಯ ಹರಿಪ್ರಸಾದ್ ಮಾತ್ರೆಗಳ ಪುಲ್ಯ ಕಾಂಡಿದ ಎಡ್ಡೆ ಪುಲ್ ಪನ್ನೊಂದು ಇನಿ ಕಾಂಡೆ ನಾನು ಒಂಜಿ ವ್ಲಾಗ್ ಮಂತೊಂದುಲ್ಲೆ ಪಂಡ ಇನಿ ಮೆಗ್ದಿ ಬರ್ಪಲ್. ಸೊ ಒಂಜಿ ಎಲ್ಲೆ ವ್ಲಾಗ್ ಒಂಜಿ ಮತ್ತಲ್ಲ ಎಂಚೊಂಡು ವಿಡಿಯೋ ತೂಲೆ ತೂದು ಪಲ್ಲೆ. ಸೊ ಲೆಟ್ಸ್ ಗೆಟ್ ಸ್ಟಾರ್ಟೆಡ್. ಟಡಾ. నిక్కల బాక్స్ కంద బాబు బాబ్ ఏయ్ దాదా ಅತ್ಯ ಒಟ್ರಾಸಿ ಉಳ್ಳೆ ಅಕ್ಕ ಏನು ಕಿರ್ಮುಂದೆ no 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 ಮೆದ್ದಲ ಮೇರೆ ಬಾರಿ ಖುಷಿ ಎಲ್ಲಿ ಮಗಲ್ ಬಂತಲ್ಲ ದಾದನ್ ಪುನೀರ್ ಖುಷಿ ಪೂರೆಲ್ಲ ಖುಷಿ ಅಂದ ಹಾ ಈ ದುಬೈ ಬಣ್ಣ ಖುಷಿ ಆಗ್ತದೆ. ನೀರು ದೋಸೆ ಮಗಲಿಗೆ ನೀರು ದೋಸೆ ಎಲ್ಲ ಮಕ್ಕದಲ್ಲ ಮಲ್ದಾರ ಚಟ್ನಿ ಕಡಿತೆ ಚಟ್ನಿ ಬಂಡೆ ಎಲ್ಲ ಇಷ್ಟ ಹಾಂ ಅಂತ ಕಡಲೆ ಬಂತ ಅಂದ ಹಾಂ ಚಟ್ನಿ ಕಡಿತೆ ಬತ್ತಲಿತ್ತೆ ಹಾಂ ಅನಿತ್ತೆ ಚಾಡಿ ಚಾದಿ ತರ? ಚಾಡಿಯೇ ಮುಂದೆ ಕೆರ್ಪೋಚಲ್ಲ ಅದು ಅವು ತೋಬು ತೆಗೆದು ಜರ ಏಕ ಚಾದಿದು ಅವ್ರು ನೆಕ್ಸ್ಟ್ ಬರುವಂತ ದೆಕ್ವೆ ಅವು ರುಚಿ ಆಗ್ತದೆ ಅಂತ ಅಂದ ಚಾ ತಗೊಳ್ಳಿ ಚಾ ಮಾಡ್ತೀನಿ ಅದು ಇದು ಇಕ್ಕಾಗ ಅಂದ ನೆಕ್ಸ್ಟ್ ಅವು ಹೊರ ಮಾಡ್ಕೊಳ್ಳಿ ಅವು ಬಾರಿ ರುಚಿ ಆಗ್ಬೋದು ನಿಕ್ಳು ಅಂಚೆ ಮಾಡ್ತೀನಿ ನಿಕ್ಳು ಮಾಡ್ಕೊಳ್ಳಿ ಚಾ ಬಾರಿ ಶ್ರೇಷ್ಠ. no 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 ಇನ್ನಿತ್ತ ಮಾರ್ನಿಂಗ್ ರೂಟೀನ್ ಇನಿ ಎಂದತ್ತೆ ಏಪಲ ಇಂಚೇನೆ ಉಪ್ಪುಂಡು
ಜೋಕುಲ್ನ ಮೀಪವನ ಬೊಕ್ಕ ಎಣ್ಣೆ ಪೂಜನ ಅವು ಪೂರ ಯಾನು ಈ ವಿಡಿಯೋ ತೂಪದಿಚ್ಚಿ ಬಟ್ ಅವಳ ಮೀಪದು ಬಾಲೇನು ಜೆಪ್ಪದು ಪೂರ ಆಂಡು ಸೊ ನಾನು ಐತೆ ಯಾನು ವ್ಲಾಗ್ ಮಾಡ್ತಂದಿಲ್ಲ ಆಂಡಲ್ಲ ಏನ ಪಂಡ ಯಾನು ಏನು ಅವತ್ತ ವ್ಲಾಗ್ ತೂವೊಂದಿತ್ತೆ ತುಲೆ ಅಕ್ಲೇನು ಪೂರ ಎಲ್ಲ ನಾನು ಸಬ್ಸ್ಕ್ರೈಬ್ ಮಂದೆ ಲೈಕ್ ಮಂದೆ ಅಂಚೆನೆ ಇವನ್ ಕಮೆಂಟ್ಲ ಮಲ್ದೆ ಸೊ ಹೌದಾದ ಪಂಡ ಇಂಕ್ಲ ಒಂಜಿ ಲೈಕ್ ಒಂಜಿ ಕಮೆಂಟ್ ಅಕ್ಲೆಗೆ ಎತ್ತು ಒಂಜಿ ಖುಷಿ ಆಪುಂಡು ಪಂಡ ಯಾನು ತೂತೆ ಅಕ್ಲ ಖುಷಿನ್ಲ ಯಾನು ತೂತೆ ಅಕ್ಲ ರಿಯಾಕ್ಷನ್ಲ ಯಾನು ತೂತೆ ಐನ್ ತೂದು ಹೆಂಗೆ ಖುಷಿ ಆದಿತ್ತನು ಸೊ ಐಕೆ ಏನು ಅಕ್ಲ ಬೊಕ್ಕಲೆ ಅಕ್ಲ ವೀಡಿಯೋ ತೂಪೆ ಅಕ್ಲ ವೀಡಿಯೋಸ್ಗೆ ಏನು ಕಮೆಂಟ್ ಮಾಡ್ಪೆ ಸೊ ಇಂಚ ಅವ್ರ ಒಪ್ಪುನಾಗ ಇಂಚಿನ ಕೆಲವೇರು ಜನಕ್ಕಲು ಉಪ್ಪೇರು ಗೊತ್ತಾಂಡಿ ಇಂಚಿನ ಒಂಜಿ ಇನ್ಸಿಡೆಂಟ್ ಆಣಿ ಈನ ಪಂಡ ಯಾನು ಒಂಜಿ ಕಡೆಗೆ ಪೋದಿತ್ತೆ ಓಡೇನು ಬರ್ಚಿ ಅಲ್ಪ ಒಂಜಿ ಎಂಕ್ಲಾಗ ಒಂಜಿ ಗುರ್ತದ ಒಂಜಿ ಪೊಂಜು ಇತ್ತೇರು ಸೊ ಏನಾಲ್ದ ಪಂಡೆ ಏನು ವೀಡಿಯೋಗೆ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂತ ಬಂತು ಸೊ ಕೊಂಚ ಪನ್ನಿ ಒಂಜಿ ಪಾತ್ರೆ ದೆತ್ತೆ ಬಾಯಿ ಯಾಮಲ್ ಪುಜ್ಜಿ ಎಂಕ ಪುರ ಪುಜ್ಜಿ ಬಂದು ಸೊ ಎಂಕೋ ಮಸ್ತ್ ಬೇಜಾರಾಣಿ ಗೊತ್ತಾಂಡಿ ಓಕೆ ಮಲ್ಲ ಇಜ್ಜಿ ಆಣ ಮೋನಿಗೆ ಹಾಕಿಲ್ಲ ಕಂಚ ಪಂಡಿರತ್ತೆ ಪಂದು ಹೆಂಗೆ ಮಸ್ತ್ ಬೇಜಾರಾದಿತ್ತನು ಬಟ್ ಏನೋತಿ ಫ್ರೆಂಡ್ ಉಲ್ಲಲ್ ನಿಕುಲು ತೂದಿಪ್ಪಾರ ಲೈಫ್ ಆಫ್ ತುಳುವಾದ ಅಡ್ಮಿನ್ ರಾಜಶ್ರೀ ಪಂತ್ ಸೊ ಅಲ್ಲೆನ್ನ ಫ್ರೆಂಡ್ ಗೊತ್ತಾಂಡಿ ಸೊ ಅಲ್ಲಿ ಇಂಕ್ಲ ಇಲ್ಲ ಬತ್ತಿತ್ತಲ್ಲ ಅವು ಇಂಕ್ ವೀಡಿಯೋ ದೆಪ್ಪರ ಆಯ್ಜಿ ಕ್ಲಿಪ್ಪಿಂಗ್ಸ್ ದೆಪ್ಪರ ಆತಿಜ್ಜಿ ಬಟ್ ನೆಕ್ಸ್ಟ್ ಟೈಮ್ ಅಲ್ಲಿ ನೋಟಿಗೆ ವೀಡಿಯೋ ಮನ್ಪೊಡೊಂದುಲ್ಲ ಬಟ್ ಆಂಡಲ್ಲ ಅಲ್ಲ ಮನಸ್ತುಲೆ ಬತ್ತಲಿಲ್ಲಾಗ ಬಾಲೆ ತೇರನ್ ಬತ್ತಲು ಜೋಕ್ಲೆಗೆ ಬಾಲೆಗೆ ಗಿಫ್ಟ್ ಕಂತಲು ಅಂಚೆನೆ ಅಲ್ಲ ವೀಡಿಯೋಡು ಎಂಕ್ಲೆಲ್ಲ ಅಲ್ಲ ವೀಡಿಯೋಡು ಒಂಜಿ ಫ್ಯಾಮಿಲಿ ಲಾಕ ಒಂಜಿ ವೀಡಿಯೋ ಮಂತ್ಪೋಯಲ್ ಅಂಚೆನೆ ಆ ವೀಡಿಯೋಡು ಏನ ಪಂಡಲ್ ಪಂಡ ಎನ್ನ ಒಂಜಿ ಚಾನಲ್ದ ಪುದರ್ ಕೊರ್ದು ಮೊಲೆಲ್ಲ ಸಪೋರ್ಟ್ ಮನ್ಪ್ಲೆ ಮೊಲೆಲ್ಲ ಚಾನಲ್ ಉಂಡು ಪಂದು ಒಂಜಿ ಅನೌನ್ಸ್ಲ ಮಂತಲ್ಲ ಅಲ್ಲ ಚಾನಲ್ ಸೊ ಯಾನ್ ಪಂಡ ಬೊರ್ಚಿ ಇತ್ತೆ ಸ್ಟಾರ್ಟಿಂಗ್ ಅದ ಒಂಚೂರು ಎಡ್ಡೆ ವೀಡಿಯೋ ಮಂತ್ರಿ ಪಾಡ್ಗಂದು ಏನು ಎಂದಿತ್ತೆ ಸೊ ಆಂಡ ಅಲ್ಲಿ ದಾದ ಮಂತಲ್ ಮಲ್ಲೆ ಇಜ್ಜಿ ತೂಪಿನಾಕು ತೂಪೇರು ಸೊ ಉಪ್ಪಾಡು ಯಾನ್ ಪನ್ಪೆ ಬಂದ ಅಲ್ಲ ವೀಡಿಯೋಡು ಎನ್ನ ಚಾನಲ್ದ ಪುದರ್ ಪಂಡದು ಸೊ ಹಿಂಗೆ ಮಸ್ತ್ ಅಲ್ಲ ಖುಷಿ ಅನ್ಗೋದಾಣೆ ಅಂಚಿನಾಕುಲು ಉಪ್ಪುಲ್ಲ ಕಮ್ಮಿ ಬಟ್ ಅಲ್ಲಿ ನನಾತ್ ಗ್ರೋ ಅವಾರ್ಡ್ ನನಾತ್ ಅಲ್ಲಿ ಮಿತ್ತು ಬರಡು ಪಂದು ಈ ಮುಖಾಂತರ ಏನಲ್ಲಿಗೆ ವಿಶ್ ಮಂತೊಂದುಲ್ಲೆ ಆತೆ ಸೊ ಗೈಸ್ ಪ್ಲೀಸ್ ಏರಿಗೆ ಹರ್ಟ್ ಮನ್ಪೆರ ಪೋರ್ಚಿ ಹರ್ಟ್ ಮನ್ಪುಲೆ ಮಂತಿನಕ್ಲೆ ಮನ್ಪುಲೆ ಬಟ್ ಏನೆಲ್ಲ ಸಂಬಂಧ ಇಜ್ಜಂದೆ ಏನೆಲ್ಲ ಹರ್ಟ್ ಮನ್ಪನ್ನಕ್ಲೆಗೆ ಪ್ಲೀಸ್ ದಯಮಾಗ್ತದೆ ಹರ್ಟ್ ಮನ್ಪೋಚಿ ಏನು ಆನಿ ಇಂಕ್ ರಿಟರ್ನ್ ಕೊರ್ತುವೆ ಗೊತ್ತಾಂಡಿ ಅಂಡ್ ರಿಟರ್ನ್ ಕೊರ್ಪುನ ಪರಿಸ್ಥಿತಿ ನಾನು ಇಜ್ಜಾಂಡು ಸೊ ಬೊರ್ಚಿ ಪಂದೆ ನಾಡಿಗೆ ಬುಡ್ದು ಬಟ್ ಆ ಪೊಂಜೋಗುಲ ಟ್ಯಾಂಕಿ ಪನೊಂದುಲ್ಲ ಸೊ ಈ ಇನ್ಸಿಡೆಂಟ್ ನಾನು ಪನೋಡೊಂದು ಇತ್ತಜಿ ವಿಡಿಯೋಗೋಸ್ಕರ ಗಂದತ್ತೆ ಪನ್ಪುನು ಬಟ್ ಪ್ಲೀಸ್ ಒಂಜಿ ನಿಕ್ಲೊಂಜಿ ಸಬ್ಸ್ಕ್ರಿಪ್ಷನ್ ಆವಡು ಒಂಜಿ ಲೈಕ್ ಆವಡು ಒಂಜಿ ಕಮೆಂಟ್ ಆವಡು ಇಂಗ್ಲ ಮಸ್ತ್ ಖುಷಿ ಆಪುಂಡು ಇಂಕ್ಲಂಚಿನ ಯೂಟ್ಯೂಬರ್ಸ್ದು ನಿಕ್ಲ ವೀಡಿಯೋ ತೊಗೊಂದಿಲ್ಲಾರು ಪಂದು ಒಂಜಿ ಖುಷಿ ಆಪುಂಡು ಸೊ ಫ್ರೆಂಡ್ಸ್ ಅಂಡ್ ಫ್ಯಾಮಿಲಿ ಪನೊಂದುಲ್ಲ ನಿಕ್ಲೇನು ಸೊ ದಯಮಾಡ್ತದೆ ಒಂಜಿ ಲೈಕ್ ಮನ್ಪ್ಲೆ ಒಂಜಿ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಎಡೆ ವೀಡಿಯೋ ನನ್ನ ದುಂಬುಗು ಬರ್ರ ಉಂಡು ಆಯ್ನಾತು ಸಪೋರ್ಟ್ ಮನ್ಪ್ಲೆ ಒಂದೊಂದು ಇಡೇ ಎನ್ನ ಈ ವಿಡಿಯೋ ಮುಗಿಪೋಂದುಲ್ಲ ಟೇಟಾರ್ ಬಾಯ್